ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ರಾಜ್ಯದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಒಡಿಪು ಜಿಲ್ಲೆದ ಕಾರ್ಲೆಡು ಬುಧವಾರ ಬೇತೆ ಬೇತೆ ಕಾರ್ಯಕ್ರಮಲಿಡು ಪಾಲ್ಗೊಂಡಿರು. ದುಮ್ಮದ ಮುಖ್ಯಮಂತ್ರಿ ಡಾಕ್ಟರ್ ಎಂ ವೀರಪ್ಪ ಮೊಯ್ಲಿಯರ್ನ ದುಂಬಾಳ್ತಿದ ಕಿಸಾನ್ ಸಭಾ ಟ್ರಸ್ಟ್ದ ಕಿಸಾನ್ ಸಭಾಂಗಣ ಲೋಕಾರ್ಪಣೆ ಮಲ್ತಿರು. ರಾಜ್ಯದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಬುಧವಾರ ಒಡಿಪು ಜಿಲ್ಲೆದ ಕಾರ್ಲಡು ಬೇತೆ ಬೇತೆ ಕಾರ್ಯಕ್ರಮಲಿಡು ಪಾಲ್ಗೊಂಡಿರು. ಹೆಲಿಕಾಪ್ಟರ್ ಬತ್ತದ ಮಧ್ಯಾಹ್ನ ಕಾರ್ಲದ ತಾಲೂಕು ಕ್ರೀಡಾಂಗಣಡು ಜತ್ತಿನ ಮುಖ್ಯಮಂತ್ರಿಯರಿಗೂ ಒಡಿಪು ಜಿಲ್ಲಾ ಪೊಲೀಸ್ ಸನ್ನಿಲಿಟ್ಟು ಮರ್ಯಾದೆ ವಂದನೆ ಸಂದಾಯಿರು. ಒಡಿಪು ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಲಕ್ಷ್ಮೀ ಹೆಬ್ಬಾಳ್ಕರ್, ಸಮಾಜ ಕಲ್ಯಾಣ ಮಂತ್ರಿ ಡಾಕ್ಟರ್ ಎಚ್ ಸಿ ಮಹದೇವಪ್ಪ, ಬರವು ಖಾತೆ ಮಂತ್ರಿ ಮಧು ಬಂಗಾರಪ್ಪ, ಶಾಸಕರು ಬಿ ಸುನೀಲ್ ಕುಮಾರ್, ದುಮ್ಮದ ಮುಖ್ಯಮಂತ್ರಿ ಡಾಕ್ಟರ್ ಎಂ ವೀರಪ್ಪ ಮೊಯ್ಲಿ, ಕಾಂಗ್ರೆಸ್ ನಾಯಕರು, ಜಿಲ್ಲಾಡಳಿತದ ನಿಲೆಟ್ಟು ಬೇತೆ ಬೇತೆ ಇಲಾಖೆಲಿನ ಅಧಿಕಾರಿಗಳು ಇತ್ತದ ಮುಖ್ಯಮಂತ್ರಿಯನ್ನು ಎತ್ಕೊಂಡಿರು. ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ದುಮ್ಮದ ಮುಖ್ಯಮಂತ್ರಿ ಡಾಕ್ಟರ್ ಎಂ ವೀರಪ್ಪ ಮೊಯ್ಲಿ ದುಂಬಾಳ್ತಿದ ಕಿಸಾನ್ ಸಭಾ ಟ್ರಸ್ಟ್ದ ಹೊಸ ಕಿಸಾನ್ ಸಭಾಂಗಣ ಲೋಕಾರ್ಪಣೆ ಮಲ್ತಿರು. ಕುಕ್ಕುಂದೂರದ ಮಹಾತ್ಮ ಗಾಂಧಿ ವಸತಿ ಪ್ರೌಢಶಾಲೆದ 35ನೇ ವರ್ಷದಲ್ಲಿ ಇಸಿಡು 6 ಪಾಲ್ಗೊಂಡಿರು. ಸಿಎಂ ಸಿದ್ದರಾಮಯ್ಯ ಉದ್ಘಾಟನೆ ಮಾಡಿದ್ದಾರೆ. ಇದು ಕೇವಲ ನಮ್ಮ ನಾಡು ಕಂಡಂತಹ ಮುಖ್ಯಮಂತ್ರಿ ನೂತನ ಕಟ್ಟಡದ ಉದ್ಘಾಟನವನ್ನು ಮಾನ್ಯ ಮುಖ್ಯಮಂತ್ರಿಗಳ ಅಮೃತ ಕರಗಳು ದೀಪವನ್ನು ಬೆಳಗಿಸಿ ಉದ್ಘಾಟನೆಯನ್ನು ಮಾಡ್ತಾ ಇದ್ದಾರೆ. ಕಿಸಾನ್ ಸಂತೋಷ ಆಗಿದೆ, ನಮ್ಮ ಹೆಮ್ಮೆ. ಮಾತಾಡ್ಕೊಂಡೆವು ಒಂದು 2 ಪ್ರದೇಶದಲ್ಲಿ ಮತ್ತೆ ಬರುವ ತಿಂಗಳು 17ನೇ ಬಜೆಟ್ ಮೆಸೇಜ್ ಕೊಡ್ತದೆ. ಇದು ಪುಡಪುನ ವಸ್ತುಲೇನು ಗಳಿಸಿದ ಅಕ್ರಮವಾದ ನಡಪೊಂದಿತ್ತಿನ ಗರ್ಗಲ್ಲದ ಕೋರೆಗೆ ವಿರೋಧ ತೋಜಾದ ಗ್ರಾಮದ ಜನ ಹೊರಡ್ದೊರನೆ ಪ್ರತಿಭಟನೆ ನಡಪಾಯಿನ ಸಂಗತಿ ಅಂಗಾರೆ ರಾತ್ರಿ ರಾಯಿ ಗ್ರಾಮದ ಲಕ್ಷ್ಮೀ ಕೋಡಿಡು ನಡೆಸಿದ. ಬಂಟ್ವಾಳ ತಾಲೂಕು ರಾಯಿ ಗ್ರಾಮದ ಲಕ್ಷ್ಮೀ ಕೋಡಿ ಪಂಪನವಲು ನಡೆತೊಂದು ಪುನಃ ಗರ್ಗಲದ ಗಣಿಗಾರಿಕೆಡು ಅಕ್ರಮ ಪುಡಪುನ ಮರ್ದುಗಳಸಿನ ಬೊಕ್ಕ ಮಾಮಲ್ಲ ಗಾಡಿಲಿನ ಸಂಚಾರದಾವ್ರ ಸಾರ್ವಜನಿಕ ಆಸ್ತಿ ಪಾಸ್ತಿಲೆಗ್ ನಷ್ಟ ಒಂದುಪ್ಪುನ ಬಗೆಟ್ ದೂರದು ಕೋರೆಗ್ ಬರ್ಪುನ ಗಾಡಿಲೆಗ್ ತಡೆತದು ಹೊರಂಗಳ ಗ್ರಾಮದ ಜನಮಾರ್ಗದ ನಡುಟು ಪ್ರತಿಭಟನೆ ಮಲ್ತದಿರೋ 10 ದಿನದ ದುಂಬು ಈ ಮಲ್ಲ ವಜನದ ಟ್ರಕ್ಕಲಿನ ಈ ಮಾರ್ಗುಡೆ ಕೊನೆರೆ ಬಲ್ಲಿಂದ ಬಂಟ್ವಾಳ ಪೊಲೀಸ್ ಸ್ಟೇಷನ್ದ ಸಬ್ ಇನ್ಸ್ಪೆಕ್ಟರ್ ಖಡಕ್ ಜಾಗ್ರತೆ ಪಂಡದಿತ್ತಂಡಲ ಐಕ ಗುಮನ ಕೊರಂದೆ ಪಿರ ಫೆಬ್ರವರಿ 24 ಅಂಗರೆ ರಾತ್ರಿ 7 ಗಂಟೆಗೆ ಮೂಜಿ ಮಾಮಲ್ಲ ಟ್ರಕ್ಕಲು ಮಾರ್ಗ ಇಡೀ ಸ್ವಾಧೀನ ಮಲ್ತೊಂದು ಬಾಕಿ ಗಾಡಿಲಿನ ಸಂಚಾರನು ತಡೆತಿ ನೀಡಿದವ್ರ ಗ್ರಾಮದಕ್ಲಿನ ಏವ್ರಿಗೂ ಕಾರಣ ಆತಂಡ. ಜಾಗಿಗೆ ಬತ್ತಿನ ಬಂಟ್ವಾಳ ಸ್ಟೇಷನ್ ಸಬ್ ಇನ್ಸ್ಪೆಕ್ಟರ್ ಬೊಕ್ಕ ಪೊಲೀಸರು ಟ್ರಕ್ಲಿನ ಸ್ವಾಧೀನಗುದೆ ತೊಂದು ಕೇಸ್ ಪಾಡ್ದಿರು. ಅಂಚಾದ ಪ್ರತಿಭಟನೆ ಪಿರದೆ ಇದ್ದರು. ಗಣಿಗಾರಿಕೆದ ಒಪ್ಪಿಗೆನ ದಿತ್ತು ಪಾಡ್ದು ತುರ್ತು ಮಾರ್ಗ ರಿಪೇರಿ ಮಲ್ತದ ಪ್ರಾಣಾಪಾಯ ಹಿಡ್ದು ಕಾಪಾಡುಂದು ಸಂಬಂಧಪಟ್ಟಿನ ಇಲಾಖೆದಕ್ಲಿಗೆ ವಿನ್ನೈತೊನ್ನ ಗ್ರಾಮದಕ್ಲು ಬೇಡಿಕೆ ನಡಪಾದು ಕೊರ್ಜಿಂಡ ಮಿತ್ತಗ ಉಗ್ರ ಪೊರ್ಮಾಟ ಮಲ್ಪು ಅಂದು ಜಾಗೃತಿ ಪಂಡಿರು. ತಪ್ಪುನೆ ಪನ್ಪುನ
ಇಂಚು ಬಲ್ಲೆನಾ ಮೂಲೆ ಅಂತಲೇ ಬುಂಡದ ಜಪ್ಪುನ ಅಡೆಗೆ ಜಪ್ಪುನೆ ಮೂಲೆ ಜಪ್ಪು ರೋಡ್ಡೆ ತಾಯಿ ಸ್ವಲ್ಪ ಹಾಕಲ ಜಾವಣಿ ಬಂಟ್ವಾಳ ತಾಲೂಕುದ ಮೂಡಂಬೈಲ್ ಪುಣಚ ಗ್ರಾಮದ ಬಳಂತಿ ಮೊಗಿರಡು ಪೊಸತಾದ ಶ್ರೀ ಬ್ರಹ್ಮ ಬೈದರ್ಕಳ ಗರುಡಿ ಕಟ್ಟದಿತ್ತದು ಬುಧಾರ ಪೊಸ ಪ್ರತಿಷ್ಠೆ ಮಲ್ತದು ಬ್ರಹ್ಮ ಕಲಶ ನಡಪಾದೇರು ಗುರುವಾರ ರಾತ್ರಿ ಬೈದಿರ್ಲೆ ನೇಮ ನಡತೊಂದುಂಡು. ಬಂಟ್ವಾಳ ತಾಲೂಕುದ ಮೂಡಂಬೈಲ್ ಪುಣಚ ಗ್ರಾಮದ ಬಳಂತಿ ಮೊಗಿರಡು ನಲ್ಪ ವರ್ಷಲಿಡ್ದು ದುಂಬು ಕುಟ್ಟಿ ಪೂಜಾರಿ ಬೊಕ್ಕ ಪಾಚು ಪನ್ಪುನ ಕಂಡನೆ ಬೊಡಿದಿನ ಮಗಲು ಶಾರದಾ ಪನ್ಪುನರಿನ ಮುಳಿತ ಇಲ್ಲಡು ತೆಕ್ಕದಿನ ದೇವೆರ್ನ ತುಡರು ಪಿರ ಪೊತ್ತುನ ಸಂಗತಿ ನಡತಿನ ಐಡ್ದು ಬೊಕ್ಕದ ದಿನೊಕ್ಲೆಡು ಬೇಪಾಯಿ ಬಾರು ಮುಂಗೆ ಬತ್ತಿ ನಿರ್ದಾವ್ರ ಕೋಟಿ ಚೆನ್ನಯ್ಯರು ಆನಿದ ಕಾಲುಡು ಪಂಡಿನ ಪಾತೆರ ಪಡುಮಲೆ ಜತ್ತದು ಪೋಯಿನ ಕೋಟಿ ಚೆನ್ನಯ್ಯರು ಬೇಪಾಯಿನ ಬಾರು ಮುಂಗೆ ಬನ್ನಗ ಪಿರ ಬರುವೆರು ಪನ್ಪುನ ಪಾತೆರ ಸತ್ಯ ಆಯ್ ನಿರ್ದಾವ್ರ ಬ್ರಹ್ಮ ಬೈದಿರ್ಲೆಗ್ ಬಳಂತಿ ಮುಗಿರಡು ಒಂದು ಪೊಸ ನಿಲೆ ಆತಂಡು ಜ್ಯೋತಿಷ್ಯ ಚಿಂತನೆಡು ಬೈದಿರ್ಲಿನ ನೇಮ ನಡಪಾದು ಅಕಲು ತೋಜಾಯಿನ ಬಳಂತಿ ಮುಗಿರು ಜಾಗಿಡು ಬೆರ್ಮೆರೆಗ್ ಗುಂಡ ಬೊಕ್ಕ ಬ್ರಹ್ಮ ಬೈದಿರ್ಲೆಗ್ ಗರುಡಿ ಕಟ್ಟದು ಫೆಬ್ರವರಿ 24 ಮೂಜಿ ದಿನ ಪ್ರತಿಷ್ಠೆ ಬ್ರಹ್ಮ ಕಲಶದ ಕಾರ್ಯಲು ನಡತೊಂದುಂಡು ಬುಧಾರ ಪೊಸ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮ ಕಲಶ ಅಟ್ಟಣಿ ಮಲ್ತದಿತ್ತೆರು ಕಾಂಡೆ ಮಹಾಗಣಪತಿ ಹೋಮ ಜೀವ ಕಲಶ ಪೂಜೆ ಬ್ರಹ್ಮ ಕಲಶ ಪೂಜೆ ಆದ್ ಬೆರ್ಮೇರು ಬೊಕ್ಕ ಬೆರ್ಮೇರು ಬೈದಿರ್ಲಿನ ಪಾಪೆ ಪ್ರತಿಷ್ಠೆ ಮಲ್ತೆರು ಜೀವ ಕಲಶಾಭಿಷೇಕ ಬ್ರಹ್ಮ ಕಲಶ ನಡಪಾದು ತಂಬಿಲ ಕರಿತದು ಭಕ್ತಿರು ಸೇರ್ನಂಚ ಸರ್ವೆರೆಗ್ಲ ಪುರುಸಾದ ಪಟ್ಟಿಯರು ಶ್ರೀ ಬ್ರಹ್ಮ ಬೈದರ್ಕಳ ಗರುಡಿ ಬಳಂತಿ ಮೊಗ್ಗೇರ್ ಪುಣಚದ ಆಡಳಿತ ಮಂಡಳಿದಕ್ಕಳು ಬ್ರಹ್ಮ ಕಲಶ ಸೇರ್ದು ಬೇತೆ ಬೇತೆ ಸಮಿತಿಲಿನ ಪದಾಧಿಕಾರಿಲು ಸದಸ್ಯರು ಊರ ಪರ ಊರ ಭಕ್ತರು ಈ ಪೊರ್ತುಡು ಇತ್ತದು ಬೆರ್ಮೆರು ಬೊಕ್ಕ ಬೈದಿರ್ಲಿನ ಇಂಬು ನಟ್ಟೊಂಡೆರು ಗುರುವಾರ ರಾತ್ರಿ ಬೈದಿರ್ಲಿನ ನೇಮ ಬೊಕ್ಕ ಮಾಯಂದಾಳ್ ನೇಮ ನಡತೊಂದುಂಡು. ಭಾರತೀಯ ಮಜ್ದೂರ್ ಸಂಘದ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿ ದಾನಿಲೆಟ್ ಕಾರ್ಮಿಕರನ ಬೇತೆ ಬೇತೆ ಬೇಡಿಕೆಲಿ ನಡಪಾದ ಕೊರಿಯರೆಕಾದ ಕುಡ್ಲಡ್ ಬಿಎಂಎಸ್ ಜಿಲ್ಲಾ ಗುರ್ಕಾರ್ಯರು ಅನಿಲ್ ಕುಮಾರ್ ಯು ದುಂಬಾಳ್ತೆಡ್ ಪ್ರತಿಭಟನೆ ನಡಪಾದು ಕೇಂದ್ರ ಸರ್ಕಾರ ಗುಬಕ್ಕ ಕಾರ್ಮಿಕ ಇಲಾಖೆ ಮಂತ್ರಿಯರಿಗೆ ಭಿನ್ನಾಯ್ತನ್ನ ಓಲೆನ ಜಿಲ್ಲಾಧಿಕಾರಿಲೆಡ ಕುರಿತರು. ಭಾರತೀಯ ಮಜ್ದೂರ್ ಸಂಘದ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿ ದಾನಿಲೆಟ್ ಕಾರ್ಮಿಕರನ ಬೇತೆ ಬೇತೆ ಬೇಡಿಕೆಯನ್ನು ನಡಪಾದ ಕೊರಿಯರೆಗಾದ ಕುಡ್ಲಡ್ ಬಿಎಂಎಸ್ ಜಿಲ್ಲಾ ಗುರ್ಕಾರ್ಯರು ಅನಿಲ್ ಕುಮಾರ್ ಯು ದುಂಬಾಳ್ತೆಡ್
ಪ್ರತಿಭಟನೆ ನಡಪಾಯಿರು. ಕೇಂದ್ರ ಸರ್ಕಾರ ಜಾರಿಗೆ ಕನ್ನತಿದಿನ ಹೊಸ ಕಾರ್ಮಿಕ ಸಂಹಿತೆಲಿನ ಬಗೆಟ್ ಎದುಕೊನುಂಡಲ ಪಾಕ ಮುಖ್ಯ ಕಾರ್ಮಿಕ ಸಮಸ್ಯೆಲು ಇತ್ತೆಲ ಬಾಕಿ ಉಪ್ಪುನ ಬಗೆಟ್ ಜೋರು ತೋಜಾಯಿರು. ಪ್ರತಿಭಟನೆ ನಡೆದು ಬೊಕ್ಕ ಪ್ರಧಾನಮಂತ್ರಿ ಕೇಂದ್ರ ಕಾರ್ಮಿಕ ಮಂತ್ರಿಗಳಿಗೆ ಭಿನ್ನಾಯ್ತೊನ್ನ ಓಲೆನು ಅಪರ ಜಿಲ್ಲಾಧಿಕಾರಿ ರಾಜೀವ್ ಕೆ ಬೊಕ್ಕ ಪ್ರಾದೇಶಿಕ ಭವಿಷ್ಯ ನಿಧಿ ಒತ್ತು ಕಮಿಷನರ್ ಅಂಕಿತ್ ಸಿಂಗೆರೆಗೆ ಕೊರಿಯರು. ಬಿಎಂಎಸ್ ಸಮಿತಿ ಪದಾಧಿಕಾರಿ ಲಾಯ್ನ ಸತೀಶ್ ಶೆಟ್ಟಿ, ಜಯರಾಜ್ ಸಾಲ್ಯಾನ್, ವಿಜಯಲಕ್ಷ್ಮಿ ಬೇತೆ ಬೇತೆ ವಲಯದ ಕಾರ್ಮಿಕ ಪ್ರತಿನಿಧಿಗಳು ಈ ಪೊರ್ತುಡಿತ್ತರು. ಕುಡ್ಲ ತಾಲೂಕು ಬುಂಡಂತಿಲದ ಕಲ್ಲುಡೇಲ್ ಶ್ರೀ ಸದಾಶಿವ ದೇವಸ್ಥಾನಗಳು ಗುರುವಾರ ಅಷ್ಟಬಂಧ ಬ್ರಹ್ಮಕಲಶ ನಡೆತರು. ಶುಕ್ರವಾರ ರಾತ್ರಿ ಮೈಸಂದಾಯ ಬೊಕ್ಕ ಜುಮಾದಿ ಬಂಟ ದೈವಲಿಗ ನೇಮ ಅಟ್ಟಣೆ ಮಲ್ತದೇರು. ಕುಡ್ಲ ತಾಲೂಕು ಬೊಂಡಂತಿಲದ ಕಲ್ಲುಡೇಲ್ ಶ್ರೀ ಸದಾಶಿವ ದೇವಸ್ಥಾನಗಳು ಫೆಬ್ರವರಿ 22-27 ಮುಟ ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ನಡೆತೊಂದಿತ್ತದು. 24 ಅಂಗಾರೆ ದೇವೀರ್ನ ಅಷ್ಟಬಂಧ ಪ್ರತಿಷ್ಠೆ ಆದಿತ್ತದು. ಗುರುವಾರ ಬ್ರಹ್ಮಕಲಶಗೂ ಅಟ್ಟಣೆ ಆದಿತ್ತಂಡು. ಶಿಬರೂರು ವೇದವ್ಯಾಸ ತಂತ್ರೇರ್ನ ಪೌರೋಹಿತ್ಯಡು ಪ್ರಧಾನ ಪೂಜೆ ಮಲ್ಪುನ ಸದಾಶಿವ ಉಪಾಧ್ಯಾಯ ರೀತಿದ ಧಾರ್ಮಿಕ ವಿಧಿವಿಧಾನುಲೆನು ಕರಿತದು. ಕಾಂಡೆ 11 ಇರ್ವೇಕ್ 300 ಪರಿಕಲಶ ಸೇರ್ದು ಬ್ರಹ್ಮಕಲಶ ನಡಪಾಯಿರು. ರುದ್ರಯಾಗ ನಡಪಾದ ಪಾರ್ವತಿ ಕಲಶಾಭಿಷೇಕ ಮಲ್ತಿರು. ಮಧ್ಯಾಹ್ನ ಉಪಪ್ರಸಾದ ಅಟ್ಟಣೆ ಆದಿತ್ತಂಡು. ಬೊಂಡಂತಿಲ ಗ್ರಾಮ ಬೊಕ್ಕ ಊರ ಪರ ಊರ ಭಕ್ತಿರು ಈ ಪೊರ್ತುಡು ಇತ್ತದ ಶ್ರೀ ಸದಾಶಿವ ದೇವರ್ನ ಬೊಕ್ಕ ಪರಿವಾರ ದೇವರ್ಕಳೇರ್ನ ಇಂಬು ನಟ್ಟೊಂಡೆರು. ಕಲ್ಲುಡೇಲ್ ಶ್ರೀ ಸದಾಶಿವ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ನಾಗರಾಜ ರೈ ತಿಮಿರಿಗುತ್ತು, ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ರವಿರಾಜ್ ಶೆಟ್ಟಿ ನಿಟ್ಟೆಗುತ್ತು, ಕಾರ್ಯ ಗುರ್ಕಾರ್ಯರು ಗಿರಿಧರ ಶೆಟ್ಟಿ, ಪ್ರಧಾನ ಕಾರ್ಯಂತರು ರಾಜ್ಕುಮಾರ್ ಶೆಟ್ಟಿ ತಿರುವೈಲ್ಗುತ್ತು, ಪಣವ್ ಗುರ್ಕಾರ್ಯರು ಬಾಲಕೃಷ್ಣ ಶೆಟ್ಟಿ ಬಾಲರಕೋಡಿ, ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ಕುಸುಮೋದರ ಡಿ ಶೆಟ್ಟಿ ಚೆಲ್ಲಡ್ಕ, ಕಾರ್ಯ ಗುರ್ಕಾರ್ಯರು ಓಂಪ್ರಕಾಶ್ ಶೆಟ್ಟಿ ವಾಮಂಜೂರು, ಪ್ರಧಾನ ಕಾರ್ಯಂತರು ಚಂದ್ರಶೇಖರ ಕೆಲರಾಯ್ ಟೌನ್ಶಿಪ್ ಬೊಕ್ಕ ಮಾತಾ ಸಮಿತಿಯಲ್ಲಿನ ಪದಾಧಿಕಾರಿಗಳು ಸದಸ್ಯರು, ವ್ಯವಸ್ಥಾಪನಾ ಸಮಿತಿ, ಭಜನಾ ಸಮಿತಿ, ಪೊಂಜೋಲಿನ ಸಮಿತಿ ಬೊಕ್ಕ ಗ್ರಾಮ ಸಮಿತಿ ದಕಲು ಈ ಪೊರ್ತುಡಿತ್ತೇರು. ರಾತ್ರಿ ರಂಗಪೂಜೆ ಉಚ್ಚಯ ನಡೆತೊಂದುಂಡು. 27 ಶುಕ್ರವಾರ ರಾತ್ರಿ 7 ಗಂಟೆ ಹಿಡಿದು ಮೈಸಂದಾಯ ಬೊಕ್ಕ ಜುಮಾದಿ ಬಂಟ ದೈವಲಿನ ನೇಮ ಅಟ್ಟಣೆ ಮಲ್ತದೇರು. ಕಾರ್ಲ ತಾಲೂಕು ಕೊಳಕೆ ಇರುವತ್ತೂರದ ಗೋಲ್ದಿಂಡಿ ಸಾರ್ವಜನಿಕ ಶ್ರೀ ನಾಗಬ್ರಹ್ಮಸ್ಥಾನ ಬೊಕ್ಕ ಪಂಚದೈವಲಿನ ಕ್ಷೇತ್ರಡು ಬುಧಾರ ವರ್ಷದ ಆಚರಣೆ ಮಲ್ಲ ಉಚ್ಚಯಾಂಚನೆ ಧರ್ಮ ದೈವಲಿಗ ಸಿರಿಸಿಂಗಾರದ ನೇಮ ನಡೆತಂಡು. ಕಾರ್ಲ ತಾಲೂಕು ಕೊಳಕೆ ಇರುವತ್ತೂರದ ಗೋಲ್ದಿಂಡಿ ಸಾರ್ವಜನಿಕ ಶ್ರೀ ನಾಗಬ್ರಹ್ಮಸ್ಥಾನ ಬೊಕ್ಕ ಪಂಚದೈವಲಿನ ಕ್ಷೇತ್ರಡು ಬುಧಾರ ವರ್ಷದ ಆಚರಣೆ ಮಲ್ಲ ಉಚ್ಚಯ ಅಂಚನೆ ಧರ್ಮ ದೈವಲಿಗ ಸಿರಿಸಿಂಗಾರದ ನೇಮ ಅಟ್ಟಣೆ ಮಲ್ತದಿತ್ತರು. ಕಾಂಡೆ ನಾಗಬ್ರಹ್ಮಸ್ಥಾನಡು ಆಶ್ಲೇಷ ಪೂಜೆ, ಆಶ್ಲೇಷ ಬಲಿ, ನಾಗಬೆರ್ಮೆರಿಗ ಪಂಚಾಮೃತ ಅಭಿಷೇಕ, ಧರ್ಮ ದೈವಲಿಗ ನವಕ ಪ್ರಧಾನ ಕಲಶ ಹೋಮ, ಪರ್ವ ಪನಿಯಾರ ತಂಬಿಳ ಕರಿತದು. ರಾತ್ರಿ ಧರ್ಮ ದೈವಲಿನ ಸಿರಿಸಿಂಗಾರದ ನೇಮ ನಡೆತ ಪಂಚಧರ್ಮ ದೈವಲಾಯ್ನ ಮೈಸಂದಾಯ, ಲೆಕ್ಕೆಸಿರಿ, ಪಿಲಿಚಾವುಂಡಿ, ದುಗ್ಗಲಾಯ ಬೊಕ್ಕ ಪಟ್ಟದ ಪಂಜುರ್ಲಿಗ ನೇಮ ಕೊರ್ದು ಇಂಬು ನಟ್ಟೊಂಡೆರು. ಗೋಲ್ದಿಂಡಿ ಸಾರ್ವಜನಿಕ ಶ್ರೀ ನಾಗಬ್ರಹ್ಮಸ್ಥಾನ ಬೊಕ್ಕ ಪಂಚದೈವಲಿನ ಕ್ಷೇತ್ರದ ಮರ್ಯಾದಿ ಗುರುಕಾರ್ಯರಾಯ್ನ ಭಾಸ್ಕರ್ ಎಸ್ ಕೋಟ್ಯಾನ್, ರವಿರಾಜ ಕಟ್ಟಡ, ಜಯಕೀರ್ತಿ ಕಡಂಬ, ಗುರ್ಕಾರ್ಯರು ಭರತ್ ಕುಮಾರ್ ಜೈನ್, ಕಾರ್ಯಂತರು ಬಾಲಕೃಷ್ಣ ಶೆಟ್ಟಿ, ಜೊತೆ ಕಾರ್ಯಂತರಾಯ್ನ ನಿತ್ಯಾನಂದ ಪೂಜಾರಿ ಬೊಕ್ಕ ಸುನೀತಾ ಶೆಟ್ಟಿ, ಪಣವ್ ಗುರ್ಕಾರ್ಯರು ಶೀತಲ್ ಜೈನ್, ಒತ್ತು ಪಣವ್ ಗುರ್ಕಾರ್ಯರು ಆಕಾಶ್ ಕುಮಾರ್ ಬೊಕ್ಕ ಊರ ಪರವೂರ ಭಕ್ತರು ಧರ್ಮ ದೈವಲಿನ ಸಿರಿ ಸಿಂಗಾರದ ನೇಮ ತೂದು ಮೂಲ್ಯತೆ ತೊಂಡಿರು.
ಜವಂದಿಲು ಸಹಕಾರಿ ಕ್ಷೇತ್ರೋಡ್ಲ ಸೇವೆ ಮಲ್ಪರೆ ದುಂಬು ಬರೋಡುಂದು ಹಳೆಯಂಗಡಿದ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಗುರ್ಕಾರ್ಯರು ಹೆಚ್ ವಸಂತ ಬೇರ್ನಾಡ್ ಪಂತೆರು ಸೊಸೈಟಿದ ಇಂಟರ್ನ್ಶಿಪ್ 2ನೇ ಹಂತದ ಕಾರ್ಯಕ್ರಮ ಆರ್ಪಾತಿರಿಯರು ಹಳೆಯಂಗಡಿದ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿದ ನಿಲೆಟ್ಟು 2ನೇ ಹಂತದ ಇಂಟರ್ನ್ಶಿಪ್ ತರಬೇತಿ ನಡಪಾದ ಪಾಲ್ದಿತ್ತುನ್ನ ಬರೋ ಕಲ್ಪನಕ್ಲೆಗ್ ಪ್ರಮಾಣದೋಲೆ ಪಟ್ಟಿಯರು ಮುಖ್ಯ ಕಾರ್ಯತೋನ್ನ ಅಧಿಕಾರಿ ಸುದರ್ಶನ್ ಪಂಜಾಯ್ ಎತ್ಕೊಂಡರು ಕಾರ್ಯಕ್ರಮಟ್ಟು ಪ್ರಿಯದರ್ಶಿನಿ ಸೊಸೈಟಿ ಗುರ್ಕಾರ್ಯರು ಹೆಚ್ ವಸಂತ್ ಬೇರ್ನಾಡ್ ಪಾತಿರ್ದ ದೇಶದ ಪಣು ವ್ಯವಸ್ಥೆಲಿನ ಒರ ಪಿರತೋಂಡ ಇಂಚಿಪದ ದಿನೊಕ್ಲಿಡು ಸಹಕಾರಿ ಕ್ಷೇತ್ರಲು ಗಟ್ಟಿಡು ಬುಳೆ ಒಂದುಂಡು ಅಂಚಾದ ದುಡ್ಡದ ವ್ಯವಸ್ಥೆಲಿನ ಇಡ್ಡೆ ರೀತಿಡು ದುಂಬರಿತೊಂದು ಪೋವೊಂದುಂಡು ಜವಂದಿ ಬಜಿ ರಾಷ್ಟ್ರೀಕೃತ ಬ್ಯಾಂಕ್ಲಿನ ಮಾತ್ರ ನಂಬುನ ಅತ್ತು ಸಹಕಾರಿ ಕ್ಷೇತ್ರೊಡ್ಲ ಸೇವೆ ಮಲ್ಪರೆ ದುಂಬು ಬರಡು ನನ್ನದ ದಿನೊಕ್ಲಿಡು ಸಹಕಾರಿ ರಂಗ ಮಾತಾ ಪಣವು ವ್ಯವಸ್ಥೆಗೆ ನಾಯಕ ಸ್ಥಾನ ವಹಿಸುನ ದಿನ ಕೈ ತಲೆಡೆ ಉಂಡು ಎಂದು ಪಂಡಿರು ಕಟೀಲದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಬರೋ ಸಂಸ್ಥೆದ ಜೋಕ್ಲೆಗ್ ಪ್ರಮಾಣದ ಉಲ್ಲಿನ ಪಟ್ಟಿಯರು ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿದ ಪದಾಧಿಕಾರಿಗಳು ನಿರ್ದೇಶಕರು ಈ ಪೊರ್ತುಡಿತ್ತಿರು ಲೆಕ್ಕ ತೂವನ್ನ ಲೋಲಾಕ್ಷಿ ಸೊಲ್ಮಿಸಂದಾಯರು ಸಾಲ ವಿಭಾಗದ ಮ್ಯಾನೇಜರ್ ಅಕ್ಷತಾ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು ಕುಡ್ಲ ತಾಲೂಕು ಕುಪ್ಪೆಪದವು ಕೊಳೆವೂರು ಗ್ರಾಮದ ಕಡೆಗುಂಡ್ಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಫೆಬ್ರವರಿ 27 ನಡತೊಂದಿತ್ತದು ಗುರುವಾರ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ಬೊಕ್ಕ ವಿಷ್ಣು ದೇವರಿಗೂ ಬ್ರಹ್ಮಕಲಶ ನಡಪಾಯರು ಕುಡ್ಲ ತಾಲೂಕು ಕುಪ್ಪೆಪದವು ಕೊಳವೂರು ಗ್ರಾಮದ ಕಡೆಗುಂಡ್ಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಫೆಬ್ರವರಿ 27 ನಡತೊಂದಿತ್ತದು ಗುರುವಾರ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ಬೊಕ್ಕ ವಿಷ್ಣು ದೇವರಿಗೂ ಬ್ರಹ್ಮಕಲಶ ಅಟ್ಟಣೆ ಆದಿತ್ತಂಡು ಸುಬ್ರಹ್ಮಣ್ಯ ಬಾಶ್ರಿತಾಯ ತಂತ್ರಿಯರು ಬೊಕ್ಕ ಕೃಷ್ಣೋಪಾಧ್ಯಾಯರ್ನ ಪೌರೋಹಿತ್ಯಡು ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪನ ಗೋಪಾಲಕೃಷ್ಣ ಮಯ್ಯರು ಇತ್ತದು ಕಾಂಡೆ ಧಾರ್ಮಿಕ ವಿಧಿವಿಧಾನಗಳಿನ ಕರಿತದ ಗಣಯಾಗ ನಡಪಾಯಿರು ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ಬೊಕ್ಕ ಶ್ರೀ ವಿಷ್ಣು ದೇವರಿಗೂ ಕಾಂಡೆ ಎನ್ಮ 25 ಜೀವ ಕಲಶಾಭಿಷೇಕ ಮುಗುಳಿ ಕಲಶಾಭಿಷೇಕ ಆದ ಬ್ರಹ್ಮಕಲಶ ನಡೆತಂಡು ಮಧ್ಯಾಹ್ನ ಮಾಪೂಜೆ ಬಲಿ ಉತ್ಸಯ ಬೊಕ್ಕ ಮಲ್ಲಮಟ್ಟದ ನೊಪ್ಪು ಪ್ರಸಾದ ಅಟ್ಟಣೆ ಆದಿತ್ತಂಡು ಕೊಳವೂರು ಗ್ರಾಮ ಬೊಕ್ಕ ಊರ ಪರವೂರ ಭಕ್ತಿರು ಪಾಲ್ದಿತ್ತೊಂದು ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ಶ್ರೀ ವಿಷ್ಣು ದೇವರ್ನ ಇಂಬು ನಟ್ಟುಂಡೆರು ಕಡೆಗುಂಡ್ಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಪಿ.ಎ. ಶೆಟ್ಟಿ ಕಡೆಗುಂಡ್ಯ ಜಂಟಿ ಆಡಳಿತ ಮುಕ್ತೇಸರರು ಶಾಂತಾಯಂ ಅಡ್ಯಂತಾಯ ಪೊರ್ಕಳ ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ದುಂಬದ ಶಾಸಕರಾಯನ ಎನ್.ಎಂ. ಅಡ್ಯಂತಾಯ ನಿಟ್ಟೆಗುತ್ತು ಕಾರ್ಯಂತಿರು ಪ್ರಭಾಕರ್ ಶೆಟ್ಟಿ ಪೊರ್ಕಳ ಪಣವು ಗುರ್ಕಾರ್ಯರು ಮಧುಕರ್ ಶೆಟ್ಟಿ ಪೊರ್ಕಳ ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ಮಂಜಯ್ಯ ಶೆಟ್ಟಿ ಕಡೆಗುಂಡ್ಯ ಕಾರ್ಯ ಗುರ್ಕಾರ್ಯರು ವಿಜಯಕುಮಾರ್ ಶೆಟ್ಟಿ ಕೊಳವೂರು ಮೇಗಿನ ಮನೆ ಪ್ರಧಾನ ಕಾರ್ಯಂತಿರು ಮಹಾಬಲ ಸಾಲಿಯಾನ್ ಕೊಂದರಪು ಕಾರ್ಯಂತಿರು ರಕ್ಷಣ್ ಶೆಟ್ಟಿ ಕಡೆಗುಂಡ್ಯ ಬೊಕ್ಕ ಮಾತಾ ಸಮಿತಿಲಿನ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತೊಡಿತ್ತಿರು ರಾತ್ರಿ ರಂಗಪೂಜೆ ಉಚ್ಚೆ ಬಲಿ ವಸಂತ ಕಟ್ಟೆ ಪೂಜೆದ ಒಟ್ಟುಗೂ ವರ್ಷಾದಿ ಜಾತ್ರೆ ನಡೆತೊಂದುಂಡು ಕುಡ್ಲ ಪಾಂಡೇಶ್ವರ ಅಗ್ನಿಶಾಮಕ ದಳದ ಪ್ರಾಮಾಣಿಕ ಕೆಲಸದಾರ ಪಿಎಂ ಕಾರ್ತಿಕೆರೆಗೂ 2025ನೇ ಸಾಲದ ಮುಖ್ಯಮಂತ್ರಿಲಿನ ಬಂಗಾರದ ಪದಕ ಸಂದಿದ್ದರು ಕುಡ್ಲ ಪಾಂಡೇಶ್ವರ ಅಗ್ನಿಶಾಮಕ ದಳದ ಪ್ರಾಮಾಣಿಕ ಕೆಲಸದಾರ ಪಿಎಂ ಕಾರ್ತಿಕೆರೆಗೂ 2025ನೇ ಸಾಲದ ಮುಖ್ಯಮಂತ್ರಿಲಿನ ಬಂಗಾರದ ಪದಕ ಸಂದಿದ್ದರು ಉಳ್ಳಲ ಕುಂಪಲದಾರ ಆದಪ್ಪನ ಕಾರ್ತಿಕ್ ಕರ್ನಾಟಕ ರಾಜ್ಯ ಅಗ್ನಿಶಾಮಕ ಬೊಕ್ಕ
ತುರ್ತು ಸೇವೆಲಿನ ಕೆಲಸಗೂ 2008 ಸೇರಿದ ಸುರಿತ ತರಬೇತಿಯನ್ನು ಬೆಂಗಳೂರದ ಆರ್ಯ ಮುಣ್ಕೂರ್ ತರಬೇತಿ ಕೇಂದ್ರಡು ಪಡೆದಿದ್ದರು. ಮಡಿಕೇರಿ, ಗೋಣಿಕೊಪ್ಪ, ಒಡಿಪು, ಬೆಳ್ತಂಗಡಿ ಬೊಕ್ಕ ಇತ್ತೆ ಪಾಂಡೇಶ್ವರ ಅಗ್ನಿಶಾಮಕ ಆಫೀಸರ್ ಕರ್ತವ್ಯಡುಲ್ಲೆರು. ಅರಿನ 18 ವರ್ಷಲಿನ ಪ್ರಾಮಾಣಿಕ ಸೇವೆಯನ್ನು ಗುರ್ತ ಮಲ್ತದ ಪಾಕ ಇನಾಮುಲು ಕೈ ಸೇರ್ದಿಂಡು. ಇತ್ತೆ ಕರ್ನಾಟಕ ರಾಜ್ಯ ಅಗ್ನಿಶಾಮಕ ಬೊಕ್ಕ ತುರ್ತು ಸೇವೆಲಿನ ಇಲಾಖೆದ 2025 ಸಾಲದ ಮುಖ್ಯಮಂತ್ರಿಲಿನ ಪದಕದ ಮರ್ಯಾದೆ PM ಕಾರ್ತಿಕೇರಿಗೆ ಸಂದಿದ್ದು. ಮನಸ್ಸನ್ನು ಪತ್ತಿಡುದೀದು ದುಂಬುಪೊಯರೆ ರುದ್ರದೇವಿರನ ಅನುಗ್ರಹ ಬೋಡುಂದು ಕಟೀಲು ಅನಂತ ಪದ್ಮನಾಭ ಆಶ್ರಣ್ಯರ ಪಂತೆರು ಬೊಂಡಂದಿಲ ಕಲ್ಲುಡೇಲ್ ಶ್ರೀ ಸದಾಶಿವ ದೇವಸ್ಥಾನಡು ಬ್ರಹ್ಮಕಲಶದ 2ನೇ ಧಾರ್ಮಿಕ ಸಭೆನ ಉದಿಪನ ಮಲ್ತದ 6 ಆಶೀರ್ವಚನ ಕೊರಿಯರು. ವಾಮಂಜೂರು ಮಾಗಣೆ ಬೊಂಡಂತಿಲದ ಕಲ್ಲುಡೇಲ್ ಶ್ರೀ ಸದಾಶಿವ ದೇವಸ್ಥಾನಡು ಬುಧವಾರ ಅಷ್ಟಬಂಧ ಬ್ರಹ್ಮಕಲಶದ 2ನೇ ಧಾರ್ಮಿಕ ಸಭೆ ನಡೆತಂಡು. ಜೀರ್ಣೋದ್ಧಾರ ಸಮಿತಿದ ಪ್ರಧಾನ ಕಾರ್ಯಂತರು ರಾಜ್ಕುಮಾರ್ ಶೆಟ್ಟಿ ಎತ್ಕೊಂಡಿರು. ಶ್ರೀಧಾಮ ಮಾಡಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಇತ್ತದ ಕಟೀಲು ಅನಂತ ಪದ್ಮನಾಭ ಆಶ್ರಣ್ಯರು ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತಿರು. ದೇವರನ ಶಕ್ತಿ ಕಮ್ಮಿಯಾನಗ ಅಷ್ಟಬಂಧ ಸಂಯೋಜನೆದ ಶಕ್ತಿ ಬರ್ಪುಂಡು ಅಂಚಾದ ಬ್ರಹ್ಮಕಲಶ ನಡಪೌಂಡು ಪ್ರತಿಯೊಂಜಕ್ಲ ಮನಸ್ಸೇ ಕಾರಣ ಅವೇನು ಪತ್ತಿಡ್ದಿದ್ದು ದುಂಬು ಪೋಯರೆ ರುದ್ರದೇವರನ ಅನುಗ್ರಹ ಬೋಡು ದೇವರನ್ನು ಮನಸ್ಸುದುಲೈ ಆರಾಧನೆ ಮಲ್ಪಡುಂದು ಅನಂತ ಪದ್ಮನಾಭ ಆಶ್ರಣ್ಯರು ಪಂಡೆರು. ಪೊಂಜೋಲಿನ ಸಮಿತಿಯನ್ನು ಸಮರ್ಥವಾದ ನಡಪಾಯಿನ ಶೋಭಾ ಶೆಟ್ಟಿ ಲಿಂಗಮಾರ್ ಗುತ್ತು ಪಾತಿರ್ದು ಕಾರ್ಯಕರ್ತರಿಡ್ದು ಬತ್ತಿನ ವ್ಯವಸ್ಥಾಪನಾ ಸಮಿತಿದಕಲು ಪೂಜೆ ಮಲ್ಪನಕಲು ಸೇರ್ದು ಮಾತಿರ್ಲ ಎಡೇನ ಪುಣೆದು ಕ್ಷೇತ್ರ ತೂನಗ ಭಾರಿ ಪೊರ್ಲು ತೋಜುಂಡು ಒಂದು ಮಹಾಕ್ಷೇತ್ರವಾದ ಬೆಳಕಡು ಇಡೆಗ ಬತ್ತಿನ ಮಾತಿರ್ನಲ ಕಷ್ಟ ದೂರ ಆವಡಂದು ಪಂಡೆರು. ಕಲ್ಲುಡೇಲ್ ಸದಾಶಿವ ಪನ್ಪುನ ಭಕ್ತಿ ಪದ ತಯಾರು ಮಲ್ತಿನ ತುಕಾರಾಮ ಬಾಲರಕೋಡಿ ಮೇರೆಗೂ ತಮ್ಮನದ ಮರ್ಯಾದೆ ಮಲ್ತೇರು. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ದೇವಸ್ಥಾನ ಪವಿತ್ರವಾಯಿನ ಜಾಗೆ ಭಕ್ತನ ಮನಸ್ಸು ಕರ್ಮ ಪವಿತ್ರವಾದ ಪೊಡುಂದು ಪಂಡಿರು. ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ ಗುರುಕಾರ್ಮೆ ವಹಿಸದಿದ್ದರು. ಪಡು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ತಾರನಾಥ್ ಭಟ್ ಅದ್ಯಪಾಡಿ ದೈವಂಗಳ ಗುಡ್ಡೆ ಶ್ರೀ ನೀಲಕಂಠೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಶೆಡ್ಡೆ ಮಂಜುನಾಥ ಭಂಡಾರಿ, ವಾಮಂಜೂರು ಅಮೃತೇಶ್ವರ ದೇವಸ್ಥಾನದ ಆಡಳಿತ ಗುರುಕಾರ್ಯರು ಚಂದ್ರಹಾಸ್ ರಾಯ್, ಕಿರಣ್ ಕೋಡಿಕಲ್, ಗಿರಿಧರ ಶೆಟ್ಟಿ, ನಾರಾಯಣ ಪೂಜಾರಿ ಪಿಲಿಚಂಡಿ, ಪದ್ಮನಾಭ ಶೆಟ್ಟಿ, ಸಂತೋಷ್ ಶೆಟ್ಟಿ, ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ರವಿರಾಜ್ ಶೆಟ್ಟಿ ನಿಟ್ಟೆಗುತ್ತು ಧಾರ್ಮಿಕ ಸಭೆಟು ಪಾಲ್ದೆ ತೊಂಡಿರು. ಮುಲ್ತ ರುದ್ರದೇವರನ್ನು ತೂನಗ ವಿಶೇಷವಾದ ಖುಷಿ ಕೋರ್ಪುಂಡು ಆ ದೇವರು ತೂನಗನೇ ರುದ್ರದೇವರು ಉಂತದು ನಂಗೆ ಅನುಗ್ರಹ ಮಲ್ತೊಂದುಲ್ಲೇರ ಅಂತ ತೋಜುನಂಚನು ಮುಲ್ತ ದೇವರು ಆತ ಏಟ್ ಪವರ್ ಉಪ್ಪುಣಂಚನು ದೇವರು ಅಂಚನು ದೇವರನ್ನ ಆ ಬ್ರಹ್ಮಕಲಶ ಆಪುಂಡು ಪಂಡ ನಂಗೆ ಅವು ಭಾರಿ ಸಂತೋಷದ ವಿಷಯ. ಮನುಷ್ಯಗೆ ಪ್ರತಿ ಒಂಜಿಲ ಮನಸ್ಸೇ ಕಾರಣ. ನಮ್ಮ ತಪ್ಪು ಮಲ್ಪರಲ್ಲ ಒಪ್ಪು ಮಲ್ಪರಲ್ಲ ಎರಡಕ್ಕೆಲ ಕಾರಣೀಭೂತವು ಕೇಳಂತ ಅಂಡ ಅವು ಮನಸ್ಸು ಅವನು ನಮಗೆ ಹಿಡಿತಡು ದಿಯೊಂದು ನಮ್ಮ ಮುನ್ನಡೆಯೋಡು ಅಂತ ಅಂಡ್ರೆ ರುದ್ರದೇವರನ್ನ ಅನುಗ್ರಹ ಮಾಡು ಐತಾರ ಮನಸ್ಸುದ ನಿಯಾಮಕ ದೇವರಿಯರ ಕೆಂಡ ರುದ್ರದೇವರೇ ದೇವರೇ ದೇಹ ಭಾವ ಪ್ರೀತಿ ಒಂದು ಭಾರಿ ಮುಖ್ಯವಾದ ನೆಂಚಿನ ಬರೀ ದೇವಸ್ಥಾನ ಇತ್ತಂಡ ಯಾರಂದು ದೇವರನ್ನ ಗರ್ಭಗುಡಿಟ್ಟು ಬರೀ ಮೂರ್ತಿ ಇತ್ತಂಡ ಯಾರಂದು ಆ ಗರ್ಭಗುಡಿಟ್ಟುಲೈ ಬಜೆ ಪೂಜೆ ಅರ್ಚನೆ ಅಭಿಷೇಕ ಅಂಡ ಯಾರಂದು ಭಕ್ತನ ಭಾವುಕತೆ ಬೋರ್ಡು ಅವರು ಯದ್ಭಾವ್ಯಂ ತದ್ಭವತಿ ಅವು ಗರ್ಭಗುಡಿತ ಉಲೈದ ಪ್ರಭಾವಲೆಯನ್ನು ಹೆಚ್ಚಾವಡೊಂದಿತ್ತಂಡ ದೇವಸ್ಥಾನದ ಉಲೈ ಪ್ರವೇಶ ಮನ್ಪುನ ಪ್ರತಿಯೊಂಜಿ ಭಕ್ತೆಲ್ಲ ದೇವೇರು ಬೊಕ್ಕ ಪ್ರೀತಿ ಇನ್ನೇನು ಸುರುತಾದ ಅರ್ಥ ಮಂತವ್ ನೋಡು. ಬಂಟ್ವಾಳ ತಾಲೂಕು ಪಿರಾಜೆ ಗ್ರಾಮದ ಸಾದಿಕುಕ್ಕು ಶ್ರೀ ಗುಡ್ಡೆ ಚಾಮುಂಡಿ ಬುಕ್ಕ ಪರಿವಾರ ದೈವುಲಿನ ಸಾದಿಕುಕ್ಕು ಜಾತ್ರೆ ಅಂಗಾರೆ ನಡೆತಂಡ. ಬಂಟ್ವಾಳ ತಾಲೂಕು ಪೆರಾಜೆ ಗ್ರಾಮದ ಸಾದಿಕುಕ್ಕು ಶ್ರೀ ಗುಡ್ಡೆ ಚಾಮುಂಡಿ ಬೊಕ್ಕ ಪರಿವಾರ ದೈವಲಿನ ಸಾದಿಕುಕ್ಕು ಜಾತ್ರೆ ಅಂಗಾರೆ ಅಟ್ಟಣೆ ಮಲ್ತದಿತ್ತರು. ಫೆಬ್ರವರಿ 17 ಕೈಲ್ ಕಟ್ತದ ಸಂಪ್ರದಾಯಡು ದೈವಲಿನ ಕಾರ್ಯಕ್ರಮ ನಡೆತದ. ಫೆಬ್ರವರಿ 23 ಸೋಮವಾರ ಬಯ್ಯಗ ಪೆರಾಜೆ ಗುತ್ತು ಚಾವಡಿ ಹಿಡ್ದು ಭಂಡಾರ ಬತ್ತದ. ಆನೆಯೇ ನಡು ರಾತ್ರಿ ಹಿಡ್ದು ಮಾರಿ ಪೂಜೆ ನಡೆತಂಡ. ಅವೇ ದಿನ ರಾತ್ರಿ ಪೆರಾಜೆ ಯುವಕ ಮಂಡಲದ ಆನೆರೇಟ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆತಂಡ. ಗುಡ್ಡೆ ಚಾಮುಂಡಿ ಜಾತ್ರೋತ್ಸವ
ಸಮಿತಿದಾಡಿಲಿಟ್ಟು ನುಪ್ಪಪ್ರಸಾದ ನಡೆತದು ಮನದಾನಿ ಅಂಗಾರೆ ರಾತ್ರೆ ಗುಡ್ಡೆ ಚಾಮುಂಡಿ ಪ್ರಧಾನಿ ಪಂಜುರ್ಲಿ ಬಂಟಿದಿ ಮಲೆಕೊರತಿ ದೈವಲಿನ ಸಂಪ್ರದಾಯ ಪ್ರಕಾರ ಬಲಿ ಸಮಾರಾಧನೆದ ನಿಯಮ ನಡೆತಂಡು ದೈವ ಚಾಕರಿದಕ್ಕಲು ದೈವಲಿಪ್ಪು ಮರ್ಯಾದೆದಕ್ಕಲು ಗುತ್ತು ಮನೆತನದಕ್ಕಲು ಗ್ರಾಮ ಬೊಕ್ಕ ಪರ ಊರ ಭಕ್ತರು ಈ ಪೊರ್ತೊಡಿತಿರು. ಅಭಯ ಹಸ್ತ ಚಾರಿಟಬಲ್ ಟ್ರಸ್ಟ್ ಬೊಕ್ಕ ಸರ್ವ ಕಾಲೇಜು ವಿದ್ಯಾರ್ಥಿ ಶಕ್ತಿ ಕರ್ನಾಟಕದ ರಾಜ್ಯಾಧ್ಯಕ್ಷರು ರಚನ್ ಸಾಲ್ಯಾನ್ ಪುಟ್ಟಪರ್ವದ ಪ್ರಯುಕ್ತ ಸ್ವಯಂ ಪ್ರೇರಿತ ಬೃಹತ್ ನೆತ್ತರದಾನ ಶಿಬಿರ ಕೆಎಂಸಿ ಮಣಿಪಾಲ ಮುಲ್ಪ ನಡೆತಂಡ. ಅಭಯ ಹಸ್ತ ಚಾರಿಟಬಲ್ ಟ್ರಸ್ಟ್ ಬೊಕ್ಕ ಸರ್ವ ಕಾಲೇಜು ವಿದ್ಯಾರ್ಥಿ ಶಕ್ತಿ ಕರ್ನಾಟಕದ ರಾಜ್ಯಾಧ್ಯಕ್ಷರಾಯನ ರಚನ್ ಸಾಲ್ಯಾನ್ ಮೇರ್ನ ಪುಟ್ಟಪರ್ವದ ಸಲಾದ ಸ್ವಯಂ ಪ್ರೇರಿತ ನೆತ್ತರದಾನ ಶಿಬಿರ ಅಟ್ಟಣೆ ಆದಿತ್ತಂಡ. ನೆತ್ತರ ಕೇಂದ್ರ ಕೆಎಂಸಿ ಮಣಿಪಾಲ ಮೊಕ್ಲಿನ ಸಹಾಯಕರು ಈ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡ. ನೆತ್ತರದಾನ ಜೀವದಾನಗೂ ಸಮವಾದಿತದ ಪಾಕ ಸಂಖ್ಯೆಡ್ ಯುವ ಜನತೆ ನೆಟ್ಟು ಪಾಲ್ಪಡೆದಿತ್ತರು. ಪುಟ್ಟಪರ್ವದ ಸಲಾದ ಮಣಿಪಾಲ್ ಟಿಎಂಎ ಪೈ ಹಾಲಿಡ್ ನಡೆತಿನ ನೆತ್ತರದಾನ ಶಿಬಿರಡು ಸಂಸದರಾಯನ ಮಾನ್ಯ ಕೋಟಾ ಶ್ರೀನಿವಾಸ ಪೂಜಾರಿ ಕಾರ್ಯಕ್ರಮಕ್ಕೆ ಬತ್ತದ ಮಾತ್ರೆಗಳ ಎಡ್ಡೆಪ್ಪನ ಬೈಕಿಯರು. ಮಂಜೇಶ್ವರ ತಾಲೂಕು ಮೀಂಜಾ ಗ್ರಾಮ ಮೀಯ ಪದವು ಕುದ್ದು ಪದವುದ ಕೊರತಿ ಗುಳಿಗ ದೈವ ಕ್ಷೇತ್ರಡು ಕಾಲಾದಿಕೋಲ ಫೆಬ್ರವರಿ 28 ಶನಿವಾರ ನಡಪುಂಡು. ಆನಿಕಾಂಡೆ ಗಣಹೋಮ ಬಯ್ಯಗ ಭಜನೆ ಭಂಡಾರ ಏರುನ ಬೊಕ್ಕ ಧಾರ್ಮಿಕ ಸಭೆ ಆದ ರಾತ್ರಿ ಎನ್ಮರೇಕ ಕೊರತಿ ಬೊಕ್ಕ ಗುಳಿಗ ದೈವಲಿನ ಕೋಲ ನುಪ್ಪು ಪ್ರಸಾದ ಆಯ್ದು ಬೊಕ್ಕ ಕೊಕ್ಕೆ ಸುಬ್ರಹ್ಮಣ್ಯ ಮೇಳೊಡ್ದು ರಾಘವೇಂದ್ರ ಕುಂಬ್ಳೆ ಬರತಿನ ಸರ್ಪ ಸಂಪತ್ತು ಪ್ರಸಂಗದ ಆಟ ನಡಪೆರೆ ಉಂಡೊಂದು ಕ್ಷೇತ್ರದ ಪ್ರಕಟಣೆಡು ತೆರಿಪಾದಿರು. ಇಡೆಗು ಇನ್ನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನೆಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲು.